ಮಾತೆರೆಗಳ ಬುಡಲ್ದಿಂಜನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡೊಂಜಿ ವಿಡಿಯೋಗು ನಿಖಲಿನ ಮಾತೆರೆಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ. ಇನ್ನು ನಮ್ಮ ಈ ವಿಡಿಯೋಡು ಕೊಡೊಂಜಿ ಕಂಪನಿದ ಬಗ್ಗೆ ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ದಯಪಣದ ಈ ಕಂಪನಿತೆ ಕ್ರ್ಯಾಶ್ ಆವೊಂದುಂಡು, ಭಾರಿ ಡಿಸ್ಕೌಂಟ್ ಈ ಕಂಪನಿ ತಿಕ್ಕೊಂದುಂಡು, 52 ವೀಕ್ ಲೋ ಪ್ರೈಸ್ಡ್ ಒಂದು ತಿಕ್ಕೊಂದುಂಡು. ಅಂಚನೆ ಈ ಕಂಪನಿ ಪ್ರತಿ ವರಿಯಾಗಲ ಗೊತ್ತಿಪ್ಪುನಂಚಿನ ಕಂಪನಿ ಅಂಚಂಡ ಅವು ಆ ಕಂಪನಿದ ಹಿಸ್ಟ್ರಿದಾದ ಇದ ಮುಟ್ಟ ಅವು ಏತ್ ರಿಟರ್ನ್ ಕೊರ್ತುಂಡು, ನೆಕ್ಸ್ಟ್ ಬರ್ಪನಂಚಿನ ದಿನೊಟ್ಟುಲ ಆತೇ ರಿಟರ್ನ್ ಕೊರ್ಪನಂಚಿನ ಚಾನ್ಸ್ ಉಂಡ ಪನ್ಪನೆಲ್ಲ ತೆರೆಯುವಂಗ. ಅಂಚಂಡ ವೀಡಿಯೋನು ಶುರು ಮಲ್ಪನೆ ತುಂಬು ಏರು ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಶುರುಕಾದು ವಿಸಿಟ್ ಮಲ್ತೊಂದುಲರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ. ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ. ಇನಿ ನಮ್ಮ ತೆರೆಯೋನಂಚಿನ ಕಂಪನಿ ಬೇತೆ ಓಲಾತ್ ಒಂದೊಂಜಿ ಪೈಂಟಿಂಗ್ ದ ಕಂಪನಿ, ಏಷ್ಯನ್ ಪೈಂಟ್ ಪಂಡದ ಏಷ್ಯನ್ ಪೈಂಟ್ಸ್ ಲಿಮಿಟೆಡ್ ನಿಕ್ಲಿಕ್ಕೆ ಮಾತೆರೆಗಳು ಗೊತ್ತಿಪ್ಪು ಈ ಕಂಪನಿದ ಬಗ್ಗೆ. ಅಂಚನೆ ಒಂದು ಆಜಿ ತಿಂಗಳು ತೂವರೆ ಪೊಪ್ಪುನ 16% ಮೈನಸ್ಡು ಉಂಡು. ಅಂಚನೆ ಒಂದಿತ್ತ ಫುಲ್ಲು ತೂವರೆ ಪೊಪ್ಪುನ ಕೋಡೆ ಒಂಜೇ ದಿನೊಟ್ಟು 2% ಒಂದು ಮೈನಸ್ ಬೈದಿದೆ. ಇತ್ತೆ ಫುಲ್ಲು ತೂವರೆ ಪೊಪ್ಪುನ ಒಂದು ಮೂರನೇ ಹಿಡ್ದಿಂಚಿ ಒಂಜಿ ತಿಂಗಳು ಹಿಡ್ದಿಂಚಿ 26% ಮೈನಸ್ಡು ಉಂಡು. ಇತ್ತೆ 52 ವೀಕ್ ತೂವರೆ ಪೊಪ್ಪುನ ತುಲೆ 2491 ತಿಕ್ಕೊಂದುಂಡು. 3422 ಮುಟ್ಟ 52 ಹೈ ಆದಿತ್ತು. ಆಂಡ ಇನಿ ಒಂದು 2491 ಈ ಕಂಪನಿ ತಿಕ್ಕೊಂದುಂಡು. ಈ ಕಂಪನಿ IPOದ ಮುಖ್ಯನ 1982 ಮಾರ್ಕೆಟೆಡ್ ಲೀಸ್ಟ್ ಆತದೆ. ಆ ಸಂದರ್ಭಡು ಒಂದಿತ್ತ ಖಾಲಿ 100 ಶೇರ್ನ ಎರಡಲ ಬೈ ಮಲ್ತಿತ್ತೆ ಅಂದಂಡ ಅವು ಇತ್ತ ಏತ್ ರಿಟರ್ನ್ ಕೊರ್ತುಂಡು, ಅಕ್ಲೇನ ಅಮೌಂಟ್ ಇತ್ತೆ ಏತಾತಂಡು ಉನೆಲ್ಲ ನಮ್ಮ ತೆರೆಯೋಂಗ. 1982 ಟು 100 ಶೇರ್ಗೆ ಇತ್ತು ನಂಚಿಟ್ನ ಖಾಲಿ 1,000 ರೂಪಾಯಿ 1,000 ರೂಪಾಯಿನ ಇನ್ವೆಸ್ಟ್ಮೆಂಟ್ ಮಲ್ತದು 100 ಶೇರ್ನ ಬೈ ಮಲ್ತದಂಡ. ಇನಿ ಆ ಶೇರ್ 7,580 ಶೇರ್ ಆತಂಡ. 7,580 ಎಂಚ ಪಂಡಂಡ 1,980 3x5 ಬೋನಸ್ ಕೊಡ್ತೀರಿ. 100 ಶೇರ್ ಇತ್ತನ 150 95 1x1 ಬೋನಸ್ ಕೊಡ್ತೀರಿ. 150 ಇತ್ತು ನಂಚಿಟ್ನ 320 2,000 3x5 ಬೋನಸ್ ಕೊಡ್ತೀರಿ. 320 ಇತ್ತು ನಂಚಿಟ್ನ 516 2,030 1x2 ಬೋನಸ್ ಕೊಡ್ತೀರಿ. 516 ಇತ್ತು ನಂಚಿಟ್ನ 750 ಶೇರ್ ಆಂಡ 2013 ಪೇಸ್ ವ್ಯಾಲ್ಯೂ 10 ಇತ್ತನೇನು ಪೇಸ್ ವ್ಯಾಲ್ಯೂ 1 ಮಲ್ತದು ಸ್ಟಾಕ್ ಸ್ಲಿಪ್ ಮಲ್ದೇರು 7,580 ಶೇರ್ ಆಂಡ 750 ಶೇರ್ ಇತ್ತು ಪಂಡ 1 ಶೇರ್ದ ಬದಲು 10 ಶೇರ್ನ ಎಕ್ಸ್ಟ್ರಾ ಕೊನೆ ಹಿಡ್ದವರ ಪೇಸ್ ವ್ಯಾಲ್ಯೂ ಕಮ್ಮಿ ಮಲ್ತನೆ ಹಿಡ್ದವರ 7,580 ಶೇರ್ ಅಂಚಂಡ 7,580 ಶೇರ್ದ ಪ್ರೈಸ್ ಇತ್ತದ ಒಂದು ತೂವರೆ ಪುಣಂದ್ರೆ ಏತಾಂಡ ಇನ್ನಿತ ಒಂದು ಪ್ರೈಸ್ ತೂವರೆ ಇನ್ನಿತ ಒಂದು ಏಷ್ಯನ್ ಪೈಂಟ್ದ ಪ್ರೈಸ್ ತೂವರೆ ಪುಣಂದಾಂಡ 2,570 ರೂಪಾಯಿ ಉಂಟು. 2,570 ಇಂಟು ಏತು ಶೇರ್ ಉಂಡು 7,580 ಶೇರ್ 7,580 ಶೇರ್ ಪಂಡದಾಂಡ 1,92,51,51,440 ರೂಪಾಯಿ ಇತ್ತದ ಪ್ರೈಸ್ ತೂವರೆ ಪುಣಂದ ಆಯ ಪಂಡದಾಂಡ 26% ಕ್ರ್ಯಾಶ್ ಆಯ್ಬೇಕಲ್ಲ. 32 ವರ್ಷದ ದುಂಬು 1,000 ರೂಪಾಯಿ ಏರು ಪಾಡ್ತಿತ್ತೇರ ಹಾಕ್ಲೇನ ದುಡ್ಡು ಇತ್ತೆ ಮುಟ್ಟ 2 ಕೋಟಿ ಆಂಡ್ ಖಾಲಿ ಈತೆನ ಆತ್ ಒಂದಿಟ್ಟು ಡಿವಿಡೆಂಟ್ ತಿಕ್ಕೊಂಡು ಅಂಚಡ ಪ್ರತಿ ವರ್ಷ ಏತ್ ಡಿವಿಡೆಂಟ್ ತಿಕ್ಕೊಂಡು ಪಂಡಂದ್ರೆ 80 ರೂಪಾಯಿ ಡಿವಿಡೆಂಟ್ ಕೊರ್ಪೇರು. ಪ್ರತಿ ವರ್ಷ 80 ರೂಪಾಯಿ 10 ರೂಪಾಯಿ ಮುಟ್ಟ ಡಿವಿಡೆಂಟ್ ಕೊರ್ಪೇರು. ಆಂಡ್ ನಮ್ಮ 80 ರೂಪಾಯಿದ ಲೆಕ್ಕ ಪಾಡಂದಲ್ಲ 7,580 ಇಂಟು 80 ರೂಪಾಯಿ ಡಿವಿಡೆಂಟ್ ಪಂಡ ಪ್ರತಿ ವರ್ಷ 51,000 ರೂಪಾಯಿ ಮೆಕ್ಲೆಗೆ ಡಿವಿಡೆಂಟ್ ಬರ್ಕೊಂಡು ಪ್ರತಿ ವರ್ಷಡು ಇನ್ವೆಸ್ಟ್ಮೆಂಟ್ ಮಲ್ದನೈತೆ ಖಾಲಿ 1,000 ಮೆಕ್ಲೆಗೆ ಪ್ರತಿ ವರ್ಷ 51,000 ಡಿವಿಡೆಂಟ್ ತಿಕ್ಕೊಂಡು ಅಂಚನೆ 1 ವರ್ಷದ ರಿಟರ್ನ್ ತೂವರೆ ಪೋಪುಂಡ
-18% മൈനസ് ഇടുണ്ടോ. 5 വർഷದತ್ತು വരെ പോകുമ്പോഴಂದ 42.41% ರಿಟರ್ನು ಕೊಡ್తుండు. ಅಂಚನೆ ಎಪ್ಪಡು ದಿಂಚಿ ಒಂದು ಸ್ಟಾರ್ಟ್ ಆತಂಡು 12 ದಿಂಚಿ ತುವರೆ ಪೋಪಣ ನಡತುಲೆ ಮೂಲು 25,004% ರಿಟರ್ನು ಒಂದು ಕೊಡ್తుండు. ಅಂಚಂದು ಒಂದು ಈತ ಡೌನ್ ಉಡಿತಿಕರೆ ಕಾರಣ ದಾದ ಪಂಟುಂದ ಒಂಜಿ ಯುದ್ಧ ಆವೊಂದುಂಡು ಒಂಜಿ ಅವು ಪ್ರಾಬ್ಲಮ್ ಕ್ರೂಡ್ ಆಯಿಲ್ದ ಪ್ರೈಸ್ದ ಮಿತ್ ಡಿಫ್ರೆಂಟ್ ಇಪ್ಪನ ಅಂಚಿಟ್ನ ರಡ್ಡನೇದ ದಾದ ಪಂಡಂದ ಈ ಸರಿದ ಕ್ವಾರ್ಟರ್ ರಿಸಲ್ಟ್ ಒಂದಿತ್ತ ಮೈನಸ್ ಪಂಡಂದ ಲಾಭಾಂಶಡು ಭಾರಿ ಕಮ್ಮಿ ಉಂಡು. ಸೇಲ್ಡ್ ಕಮ್ಮಿ ಬೈದಂಡು ಲಾಭಾಂಶಡು ಕಮ್ಮಿ ಬೈದಂಡು ದಾಯ ಪಂಡಂದ ಹೆಚ್ಚಿನಕ್ಲಿನ ಥಿಂಕಿಂಗ್ ದಾದ ಪಂಡಂದ ಈತ ಬಿರ್ಲಾ ಕಂಪನಿಲ ಪೈಂಟಿಂಗ್ ಇನ್ವೆಸ್ಟ್ಮೆಂಟ್ ಮಲ್ತೊಂದುಂಡು ಅಕ್ಲೆನೆಲ್ಲ ಪೈಂಟಿಂಗ್ ಬೈದುಂಡು. ಸೊ ಅಂಚದ ಅಕ್ಲೈಕ್ ಭಾರಿ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ತೊಂದುಲ್ಲೇರು ಒಂದೆರಡು ಅವರ ಏಷ್ಯನ್ ಪೈಂಟ್ದ ಡಿಮಾಂಡ್ ಕಮ್ಮಿ ಆವು ಪನ್ಪುಡಂಚಿನ ಆಲೋಚನೆ ಕೆಲವೇರ್ನ ಇತ್ತಂಡ ಅಂಚನೆ ಸೇಲ್ಡ್ಲ ಕಮ್ಮಿ ಉಂಡು. ಅಂಚನೆ ಇನಿ ಕೊಡಿ ಏನಾತನ್ ಪಂದು ದುಂಬು ಏಷ್ಯನ್ ಪೈಂಟ್ದ ಮಾರ್ಕೆಟಿಂಗ್ ಆತೊಂಜಿ ಮಲ್ಲೆಡ್ದಲ್ಲ ಆವೊಂದು ಜನಕುಲೆ ಪಣೊಂದಿತ್ತೇರು ಏಷ್ಯನ್ ಪೈಂಟ್ ಆಣಿತ ಮಾರ್ಕೆಟಿಂಗ್ ಮಸ್ತ್ ಕಾಸು ಪಡೊಂದಿಲ್ಲ ಅಂಚದ ಲಾಭಾಂಶ ಒಂತ ಕಮ್ಮಿ ತೋಜೊಂದು ಉಂಡು. ಸೊ ನೆಕ್ಸ್ಟ್ ಬರ್ಪನಂಚಿನ ದಿನೊಟ್ಟು ಒಂದು ಎಂಚ ಕೂಡ ಒಂದು ದುಂಬದ ಲೆಕ್ಕನೆ ರಿಟರ್ನ್ ಕೊರ್ಪನಂಚಿನ ಚಾನ್ಸಸ್ ಉಂಡ. ಈ ಕಂಪನಿಯಿಂದ ನಿಕ್ಲು ಒಬ್ಬೇ ಒಂಜಿ ಕಂಪನಿ ಸ್ಟಾಡಿ ಮಲ್ಪನಲ್ಲ ಬಿಗಿನಿಂಗ್ ಹಿಡ್ದು ದಯಪಂದ್ರೆ ಪ್ರತಿ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪನಾಗಲ್ಲ ಐತ ಬಗ್ಗೆ ತೆರಿ ಎಂಕ್ಲು ವೀಡಿಯೋ ಮಲ್ತದ್ದು ನಿಕ್ಲಿಗೆ ತೆರಿಪಾನ ಉದ್ದೇಶ ಖಾಲಿ ಕಂಪನಿದ ಬಗ್ಗೆ ಪಂಡದು ನಿಕ್ಲ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪಲೆ ಶೇರ್ ಮಾರ್ಕೆಟ್ಲ ಕಾಸು ಮಲ್ಪರೆ ಆಪನು ಪನ್ಪನ ವಿಚಾರನು ತೆರಿಯೋನ್ಗೋಸ್ಕರ ಎಂಕ್ಲು ವೀಡಿಯೋ ಮಲ್ಪನ ಅಂಚನೆ ನಿಕ್ಲು ಒಬ್ಬೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪಲೆ ಆತಂದ ಬೈ ಮಲ್ಪಲೆ ಆತಂದ ಸೇಲ್ ಮಲ್ಪಲೆ ಪನ್ಪನ ಅಂಚೆಟ್ನ ಅಡ್ವೈಸನ್ನು ಎಂಕ್ಲು ಕೊರ್ಪುಜ ಅವು ಕೊರ್ರೆಲ್ಲ ಆಪುಜಿ ಒಂದು ನಿಕ್ಲಿನ ಸ್ವಂತ ನಿರ್ಧಾರ ಇಪ್ಪಡು ದಯಪಂಡ ಮಾರ್ಕೆಟ್ ಕ್ರ್ಯಾಶ್ ಆಪನಂಚಿನ ಪೊರ್ತುಡು ನಮ್ಮ ಮಾರ್ಕೆಟ್ ಹೂಡಿಕೆ ಮಲ್ಪೊಡುಂದ ಖಾಲಿ ನಮಕ್ ಎಜುಕೇಷನ್ ಖಾಲಿ ನಮ್ಮ ಮಾರ್ಕೆಟ್ದ ಬಗ್ಗೆ ತೆರಿಯೊಂದು ಕಲ್ತೊಂದು ಇತ್ತಿನಿಂದ ಮಾತ್ರ ಅವನ್ನ ಮಾಡೋದು ಸಾಧ್ಯ. ಇತ್ತೆ ನಿಕ್ಲು ತೂವರೆ ಪೋಪುಂದ ಸೆಪ್ಟೆಂಬರ್ದ ತುಲೆ ಅರ್ನಿಂಗ್ ಫಾರ್ ಶೇರ್ ತೂವರೆ ಪೋಪುನ EPS ತುವರೆ ಪೋಪುಂದಲ್ಲ ಮಿಸ್ಸಿಂಗ್ -24.33% ಮೊರನಿ ರಿಸಲ್ಟ್ ಒಂದಿತ್ತ ಪತ್ತಿ ಬಕ್ಕ ಈ ಮಾರ್ಕೆಟ್ ಒಂಜಿ ಬಿರ್ಲದಕ್ಲೇನ ಪೈಂಟಿಂಗ್ ಬರೋದುಂಡು ಪನ್ನಗನೇ ಏಷ್ಯನ್ ಪೈಂಟ್ದ ಮಿತ್ತು ಒತ್ತಡ ಶುರುವಾತದೆ. ರಡ್ಡನೇದಾದು ಒಂದಿತ್ತ ಜನಕುಲು ಏತ್ ಥಿಂಕ್ ಮಲ್ದಾರೆ ಏತ್ ಬಿಸ್ನೆಸ್ ಆವೋಡು ಆತು ಬಿಸ್ನೆಸ್ ಆವನೆಡ್ದವರೆಲ್ಲ ಜನಕುಲಿಗೆ ಒಂದಿತ್ತ ಮಿತ್ತು ಒಂಚೂರು ನರ್ವಸ್ ಆತನ ಅಂಚಂದು ಮಾರ್ಕೆಟ್ ತುಲೆ ಒಂದು ಮಲ್ಲ ಕಂಪನಿ ಮಾತನ್ನೆಲ್ಲ ಬಾಯಿಡು ಬರ್ಪನಂಚಿನ ಪಾಯಿಂಟ್ ಅವು ಇತ್ತಂಡ ಅವು ಏಷ್ಯನ್ ಪಾಯಿಂಟ್. ಸೊ ಅಂಚದು ಬರ್ಪನಂಚಿನ ದಿನಟ್ಲ ಒಂದು ಬೊಕ್ಕಾತ್ ಗ್ರೋತ್ ಆಪನಂಚಿನ ಚಾನ್ಸಸ್ ಒಂದಿಟ್ಟು ಉಂಡು ದಯಪಂಡ ಈ ಕಂಪನಿ ಆಲ್ರೆಡಿ ಮಲ್ಲ ಆತಂಡು ಆಂಡಲ್ಲ ಇಲ್ಲಿ ನಮ್ಮ ದೇಶದ ಜನಸಂಖ್ಯೆ ಜಾಸ್ತಿ ಆವೊಂದುಂಡು ಏತ್ ಜನಸಂಖ್ಯೆ ಜಾಸ್ತಿ ಆವೊಂದುಂಡು ಆತೆ ಇಲ್ಲಿ ಕಟ್ಟುನಕ್ಲಿನ ಸಂಖ್ಯೆ ಜಾಸ್ತಿ ಆಪುಂಡು ಇನ್ನು ಕೊಟ್ಟಿಟ್ಟು ಮಾತೆರ್ಲ ಇಲ್ಲು ತುಲೆ ಎಲ್ಲಿ ಇಲ್ಲ ಕಟ್ಟುಜರು ಮಲ ಕೋಟಿ ಕಟ್ಲಿದೆ ಇಲ್ಲಿ ಕಟ್ಟುನು ಅಂಚಿನ ಪೊರ್ತುಡು ಮಾತೆರ್ಲ ಚಾಯ್ಸ್ ಆಲ್ಮೋಸ್ಟ್ ಚಾಯ್ಸ್ ಇಪ್ಪುಂಡು ಓ ಏಷ್ಯನ್ ಪಾಯಿಂಟ್ ಎಡ್ಡ ಪಾಯಿಂಟ್ ನಂಗೆ ಬೋಡು ಪನ್ಪನ ಅಂಚಿನ. ಸೊ ಅಂಚಾದು ನನಾತು ಈ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ತೊಲ್ಲೆ ಹೂಡಿಕೆ ಮಲ್ಪರೆ ತುಂಬು ನಿಕ್ಲು ಸ್ಟಡಿ ಮಲ್ತೊಂದು ತೆರಿಯೊಂದು ಹೂಡಿಕೆ ಮಲ್ತೊಲ್ಲೆ. ಸೊ ಅಂಚನೆ ಇನ್ನಿತ್ತ ವೀಡಿಯೋಡು ಈತೆ ನನಂಜು ವೀಡಿಯೋಡು ತೆಗಗ ಅದಮಟ್ಟ ಮಾತೆರೆಗ್ಲ ಓಡಾಲ್ದಿಂಜನ ಸೊಲ್ಮೆಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.